हेलो फ्रेंड्स अन्नपूर्णे किचन ಗೆ ಮಾತೆರೆಗ್ಲ ಸ್ವಾಗತ ಪೂರ ಅಣ್ಣನಕ್ಲೆ ಮೆಗ್ಗೆನಕ್ಲೆ ಅಂಚನೆ ಮೆಗ್ದಿನಕ್ಲೆ ಪಲ್ದಿನಕ್ಲೆ ಪೂರಕ್ಲೆಗ್ಲ ರಕ್ಷಾಬಂಧನದ ಎಡ್ಡೆಪ್ಪಲು ಇನಿ ಅನ್ಮೂಲು ರಕ್ಷಾಬಂಧನ ಸ್ಪೆಷಲ್ ಅದು ಧಾರವಾಡ ಪೇಡ ಮಲ್ತೊಂದುಲ್ಲೆ ಅವು ಎಂಚ ಮಲ್ಪುನು ಐಕ್ ದಾದ ಮಾತ ದೆತೊಂದೆ ಅಂದ್ ಮುಲ್ಪಯನ ಪನ್ಪೆ ಬಲೆ ನಮ್ಮ ಅನ್ನಪೂರ್ಣೆ ಕಿಚನ್ ಗೆ ರಕ್ಷಾಬಂಧನ ಸ್ಪೆಷಲ್ ಧಾರವಾಡ ಪೇಡ ಮಲ್ಪುಗ ಮುಲ್ಪಯನ ಒಂಜಿ 250 ಗ್ರಾಮ್ ಪೇರ್ದ ಪೊಡಿ ದೆತೊಂದೆ ಉಂದೆನಿತ ನಮ ಫ್ರೈ ಮಲ್ಪೊಡು ಸ್ಲೋ ಫ್ಲೇಮ್ ದೀದು ಫ್ರೈ ಮಲ್ಪುಗ ಫಸ್ಟ್ ಹೈ ಫ್ಲೇಮ್ ದಿಂದ ಕರ್ಚುಂಡು ಇತ್ತನೆಕ್ಕೆನು ಒಂಜಿ ಕಪ್ ದಾತ್ ನೆಯ್ ದೆತೊಂದೆ ಇತ್ತೆ ಉಂದೆ ನಮ ಶೋಕಾದ ಸ್ಲೋ ಫ್ಲೇಮ್ಡೆ ಫ್ರೈ ಮಲ್ಪೊಡು ಬೊಕೊಂಜಿ ಫ್ರೆಂಡ್ಸ್ ಇತ್ತೆ ನಮ್ಮ ಫಸ್ಟ್ ಪೇರ್ದ ಪೊಡಿ ಪಾಡ್ನಾಗ ಅವು ಬೆಚ್ಚತಾಗನಾಗ ಚೂರು ಮೆಲ್ಟ್ ಆಪುಂಡು ಪಕ್ಕ ಅಡಿ ಪತ್ತುಂಡು ಆಯ್ನಾತ ನಿಗುಲು ಇಂಚ ಮಿಕ್ಸ್ ಚೌಂಟುಡು ಮಕ್ತೊಂದೆ ಇಪ್ಪುಲೆ ಯಾನ್ ಮುಲ್ಪ ರೆಡ್ ಬಣಲೆ ಯೂಸ್ ಮಲ್ತದೆ ದಾಯ್ ಪಂಡ ಇತ್ತೆ ಫಸ್ಟ್ ಒಂಜಿ ಬಣಲೆಡ್ ಪಾಡ್ನಾಗ ಪಂಡ ನಿಕ್ಲೆ ತುಲೆ ಅವು ಅಡಿ ಪತ್ತರ ಸ್ಟಾರ್ಟ್ ಆಂಡ್ ರೆಡ್ ಬಣಲೆ ಯೂಸ್ ಮಲ್ತಂಡ ಇತ್ತೆ ನೆಟ್ ಆಲ್ಮೋಸ್ಟ್ ಒಂಜಿ ಲೇಯರ್ ದಾತ್ ಅಡಿ ಪತ್ತುಂಡು ಐಕ್ಯಾನ್ ನನೊಂಜಿ ಬಣಲೆಗು ನೆನ್ ಪಾಡ್ದು ಫ್ರೈ ಮಲ್ಪುವೆ ನಿಕ್ಲೆ ಒಲ್ಲಾಂಡ ಬೊಡ್ಚಿಂದಾಂಡ ಒಂಜೆ ಬಣಲೆನ ಯೂಸ್ ಮಲ್ಪೊಲಿ ನಮಕ್ ಕರ್ಂಚರೆ ಬಲ್ಲಿ ಅಂಚ ಇದು ತುಲೆ ನೆಟ್ಟ್ಯಾನ್ ಚೂರು ನೆಯ್ ಪಾಡ್ಯ ನಮ್ಮ ಮಿಡ್ಲು ನೆಯ್ ಪಾಡ್ದು ಒಂದೇನು ಫ್ರೈ ಮಲ್ತೊಂದೆ ಇಪ್ಪೊಡು ಇಂಚ ಫ್ರೈ ಮಲ್ತದು ಇತ್ತೆ ತುಲೆ ಒಂದು ಅಡಿ ಒಂಜಿ ಪತ್ತುಂಡು ಕೋಟಿಂಗ್ ಅಡಿ ಇಟ್ಟೊಂತೆ ಕರ್ಂಚರೆ ಸ್ಟಾರ್ಟ್ ಆಂಡ ಐಕ್ಯಾನ್ ನನೊಂಜಿ ಬಣಲೆ ಪಾದಿಯೆ ಐಕಿತ್ತೆ ಅವೇನು ಪಾಡ್ಬೆ ಆ ಬಣಲೆಡಿತ್ತೆ ಈ ಬಣಲೆಗ್ ಪಾಡೊಂದುಲ್ಲೆ ತುಲೆ ಇತ್ತೆ ಈ ಬಣಲೆಡಿಯಾನ ಫ್ರೈ ಮಲ್ಪುವೆ ಈ ಬಣಲೆ ಸ್ಲೋ ಫ್ಲೇಮ್ಡೆ ದೀದು ಒಂಜಿ 25 ನಿಮಿಷದ್ದು 30 ನಿಮಿಷ ಬೋರ್ಡು ನಮಕೊಂದು ಫ್ರೈ ಆವಡಂಡ ಸ್ಲೋ ಫ್ಲೇಮ್ಡ್ ಕೈ ಬುಡಂದೆ ನಮ್ಮ ಮಕ್ತೊಂದೆ ಇಪ್ಪೊಡು ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದ ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ನಿಕ್ಲನ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪುರ ಶೇರ್ ಮಲ್ಪುಲೆ ಬೊಕ್ಕ ಈ ಎನ್ನ ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರಿಯರೆ ಮರಪೊಡ್ಚಿ ಅಂಚನೆ ಎನ್ನ ವಿಡಿಯೋ ಎಂಚಾತನಂದು ಒಂಜಿ ಕಮೆಂಟ್ ಮಲ್ತದ ಪಂಡ ಎಂಕ್ ಮಸ್ತ್ ಒಂಜಿ ಖುಷಿ ಆಪುಂಡು ತುಲೆ ಇತ್ಯಾನ ಕುಡೋರ ಅಂಚನೆ ನೆಯ್ ಪಾಡ್ದು ಮಿಕ್ಸ್ ಮಲ್ಪುವೆ ಇಂಚನೆ ನಮ್ಮ ಒಂಜಿ 2-3 ಸಲ ಮಿಕ್ಸ್ ಇಂಚ ನೆಯ್ ಪಾಡ್ದು ಮಿಕ್ಸ್ ಮಲ್ತೊಂದು ಇಪ್ಪೊಡಾಪುಂಡು ಒಂಜಿ ಕಪ್ ನೇಟ್ ಸಾಧಾರಣ ಒಂಜಿ 3/4 ಕಪ್ ನೇತಾದ ಇತ್ತೆನೆ ಬೋರ್ಡು ನಮಕ್ ಬೊಕ್ಕೊಂಜಿ 1/4 ಕಪ್ ನೇನು ನಮ್ಮ ಸೈಡ್ ದೆತ್ತಿ ಒನುಂಡು ದೇಪಂಡ ಕೂಡ ನೆಕ್ಸ್ಟ್ ಒಂಚೂರು ಪಾಡ್ಯರೆ ಉಂಡು ಅವು ದಾದ ಯಾನ್ ಎಂಚ ಮಲ್ತಂದೆ ನಿಗುಲು ಸ್ಕಿಪ್ ಮಲ್ಪಂದೆ ತೂಲೆ ಖಂಡಿತ ನಿಕ್ಲೆ ನಮ್ಮ ಒಂಜಿ ರಡ್ಡೆ ಮೂಜೆ ಸಾಮಗ್ರಿಡ್ ಇಲ್ಲಡೆ ಧಾರವಾಡ ಪೇಡ ಮಲ್ತದು ತಿನ್ನೋಲಿ ಸೇಮ್ ನಮ್ಮ ಅಂಗಡಿ ಕೊಣತಂಡ ಏತ್ ಟೇಸ್ಟ್ ಬರ್ಪುನ ಅಂಚನೆ ಒಂದು ಪೇಡಲ ಬರ್ಪುಣ ತುಲೆ ಇತ್ತೆ ಒಂತೆ ಕಲರ್ ಚೇಂಜ್ ಆಂಡ್ ಪೇರ್ದ ಪುಡಿತ ಬೊಲ್ದು ಇತ್ತಂಡೆ ಚೂರ್ ಕಲರ್ ಮಾಜಿಂಡ್ ಆಯ್ತ ನಮಕ್ ಕಲರ್ ಮಸ್ತ್ ಪಂಡ ಮಸ್ತ್ ಡಾರ್ಕ್ ಬ್ರೌನ್ ಆಪುನ ಬರ್ಚಿ ಕಂದು ಬಣ್ಣ ಒಂತೆ 3/4 ವಾಸಿ ಕಂದು ಬಣ್ಣ ಬತ್ತಂಡ ಯಾರು ತುಲೆ ಫ್ರೆಂಡ್ಸ್ ಆನಿತ್ತೆ ಸುಮಾರು ವೀಡಿಯೋಸ್ ಪುರ ಅಪ್ಲೋಡ್ ಮಲ್ತದೆ ನಿಕ್ಕಲು ಹೊಸ ಸಬ್ಸ್ಕ್ರೈಬರ್ಸ್ ಆಂಡ ಪ್ಲೀಸ್ ವರ ಅವೆಲ್ಲ ತೂದು ಬಲೆ ಅವು ಎಂಚ ಆತಣಂದು ಪನ್ಲೆ ತುಲೆ ಇತ್ತೆ ಒಂದು ಇಂಚನೆ ನಮ್ಮ ಮಿಕ್ಸ್ ಮಲ್ತೊಂದೆ ಇಪ್ಪೊಡು ಕೈ ಬಿಡೋದು ತುಲೆ ಇತ್ತೆ ಕಲರ್ ಚೇಂಜ್ ಆಂಡ್ ಯಾನ್ ಮುಲ್ ರೆಡ್ ಬಣ್ಣಲೆ ಯೂಸ್ ಮಲ್ತಿನ ಹತ್ರ ಇಂಕ ಮಸ್ತ್ ತುಲೆ ಈ ಬಣ್ಣಲೆ ಚೂರ್ಲ ಅಡಿ ಪತ್ತಿಚ್ಚಿ ಇತ್ತೆ ಗ್ಯಾಸ್ ಬಂದ್ ಮಲ್ತೆ ಇತ್ತೆ ನಮ್ಮನೆ ತಿರ್ತಿದ್ದು ಚೂರು ಇಂಚನೆ ಮಕ್ಪೊಡು ದಯ ಮಕ್ಪುನ ಪಂಡ ಬಣಲೆ ಬೆಚ್ಚ ಇಪ್ಪುಂಡು ನಮ್ಮ ಅಂಚನೆ ಬುಡಿಯಡ ಅವು ಅಡಿ ಪತ್ತುಂಡು ಏತು ಶೋಕು ಫ್ರೈ ಆ್ಯಂಡ್ ಕಲರ್ ತುಲೆ ಈತೆ ಕಲರ್ ಬತ್ತಂಡೆ ಅವು ಒಂದೇರು ಜಾಸ್ತಿ ಕರ್ಂಚವನ ಬುಡ್ಚೆ ಇತ್ತೆ ನಮ್ಮ ಒಂದೇನು ಒಂಜಿ ಪ್ಲೇಟ್ಗೆ ಪಾಡ್ದು ಚೌಲಿ ಅವರೆ ಬುಡ್ಕ ಒಂತೆ ಪುಡ್ತುಂದು ಬುಡಿ ಬೊಕ್ಕ ಅವು ಪೂರ್ತಿ ಚಪ್ಪೆ ಆಯಿ ಬೊಕ್ಕ ನಮ್ಮ ಒಂದು ಚೂರು ಒಂಜಿ ರೌಂಡ್ ಮಿಕ್ಸಿಡ್ ತಿರ್ಗವಡ ಹಾಪುಂಡು ಇದು ಚಪ್ಪೆ ಆವಡು ತುಲೆ ಫ್ರೆಂಡ್ಸ್ ಇತ್ತೆ ಚಪ್ಪೆ ಆ್ಯಂಡ್ ಇತ್ತೆ ನಾನು ಮಿಕ್ಸಿ ಒಂತೊಂತನೇ ಪಾಡ್ದು ಮಿಕ್ಸಿಡ್ ಒಂಜಿ ರೌಂಡ್ ತಿರ್ಗವೆ ತುಲೆ ಇತ್ತೆ ಒಂದೇನು ನಮ್ಮ ಮಿಕ್ಸಿಡ್ ತಿರ್ಗಾಗ ನೀರು ಪಾಡಂದೆ ಚಪ್ಪೆ ಆಯಿ ಬೊಕ್ಕ ನಿಗುಲು ತಿರ್ಗವ್ಲೆ ತುಲೆ ಇತ್ತೆ ಇಂಚ ಈತ ಶೋಕಾದ ತುಲೆ ಈ ಟೈಪ್ ಬರ್ಪುಂಡು ಜೇಲಕ್ಕ ಮಿಕ್ಸ್ ಆದ
इत्ते नम अवेन अवे बणलेग पाड्ग नम पेड़ आतजी नन्नला चूर बेले उंडु नेट्ट अವು ಇಂಚಿನಂದು ನಿಗಲು ಒಂದೇನ ವಿಡಿಯೋ ಫುಲ್ಲು ತುಂಡ ನಿಗಲೆ ಕರೆಕ್ಟ್ ಗೊತ್ತಾಪುನು ಯಾನ್ ಎಂಚ ಮಲ್ತದೆ ಬಂದು ಇತ್ತೆ ತುಲೆ ಒರಿತಿನವೆಲ್ಲ ಯಾನ್ ಅವೇ ಮಿಕ್ಸಿ ಜಾರಿಗೆ ಪಾಡ್ದು ನೀರು ಪಾಡಂದೆ ಪೊಡಿ ಮಲ್ತು ಕೊಣಪ್ಪೆ ತುಲೆ ಆಂಡ್ ಇತ್ತೆ ಅವೇ ಬಣಲೆಗೆ ಪಾಡ್ದು ನಮ್ಮ ಮಿಕ್ಸ್ ಮಲ್ಪರೆಂಡು ಇತ್ತೆ ತುಲೆ ಒಂದ ಇಂಚದಲೆ ಒಂಜೇಲಕ್ಕ ಶೋಕು ಬತ್ತಂಡ ಪೌಡರ್ ಇತ್ತೆ ನಮ್ಮನೆಕ್ಕ ದಪ್ಪ ಪೇರೆ ಪಾಡ್ದು ಮಿಕ್ಸ್ ಮಲ್ಪೊಡು ನಮ್ಮ ಹಲ್ವದ ಹದಕ್ಕೆ ನಮ್ಮ ಮಿಕ್ಸ್ ಮಲ್ಪೊಡು ಆಪುಣ ಒಂದೇನ ಈ ಒಂತೊಂತನೇ ಪೇರ್ ಪಾಡ್ದು ಮಿಕ್ಸ್ ಮಲ್ಪಲೆ ಗಂಟೆ ಇಜ್ಜಂದಿಲಕ್ಕ ಯಾನ್ ಮುಲ್ದೆ ತಿರ್ತದಿದ್ದು ಮಿಕ್ಸ್ ಮಲ್ತೊಂದುಲ್ಲೆ ಬೊಕ ನಮಕ್ ಗ್ಯಾಸ್ ದೀವೋಡು ಇತ್ತೆ ತುಲೆ ತಿರ್ತದಿದ್ದು ದಾಯ ಮಿಕ್ಸ್ ಮಲ್ಪುನ ವಂಡ ನಮ್ಮ ಗ್ಯಾಸ್ ದಿಂದ ನಮ್ಮ ಮಿಕ್ಸ್ ಮಲ್ಪ ನಾವು ಗಂಟು ಬರ್ಪುನ ಚಾನ್ಸ್ ಉಂಡು ಐಕೆ ನಮ್ಮ ತಿರ್ತದಿದ್ದು ಫಸ್ಟ್ ಮಿಕ್ಸ್ ಮಲ್ತೊಂದು ಬೊಕ್ಕ ಗ್ಯಾಸ್ ದೀಕ ಇತ್ತೆ ತುಲೆ ಒಂಜಿ ಹಲ್ವದ ಹದ ಬತ್ತುಂಡು ನಮ್ಮ ಹಿಟ್ಟಿತ್ತೊಂದು ಹಲ್ವದ ಹದ ಬತ್ತುಂಡು ಇತ್ತೆ ನಮ್ಮ ಗ್ಯಾಸ್ ದೀದು ಒಂಜಿ 20 ನಿಮಿಷ ಸ್ಲೋ ಫ್ಲೇಮ್ಡ್ ಇಂಚ ಕೂಡ ಮಕ್ತೊಂದೆ ಇಪ್ಪೊಡು ಕೈ ಬುಡಂದೆ ಮಕ್ತೊಂದು ಇಪ್ಪೊಡು ಇತ್ತೆ ಒರಿದಿನ ಕಾಲು ಕಪ್ಪು ನೇನು ನೆಕ್ ಮಿಡ್ಲು ಒಂಜಿ 2-3 ಸಲ ಪಾಡ್ದು ಮಕ್ತೊಂದು ಬತ್ತಂಡ ಆಂಡ್ ಸ್ಲೋ ಫ್ಲೇಮ್ಡೆ ನಮ್ಮ ಮಲ್ಪ ಒಂದು ಪೂರ ಪೇಡ ರೆಡಿ ಮಲ್ಪೊಡು ತುಲೆ ಇತ್ತೆ ಅವರ ನೆಯ್ ಪಾಡ್ಯ ಭಾರಿ ಶೋಕು ಪರಿಮಳ ಬರೋಂದುಂಡು ನೆಯ್ ಪಾಡ್ದೆ ಬೊಕ್ಕ ಪೇರ್ದ ಪೊಡಿತ ಪೂರ ಮಸ್ತ್ ಶೋಕು ಒಂಜಿ ಪರಿಮಳ ಬರೋಂದುಂಡು ತುಲೆನಕ್ಕೆ ಮೂಜಿ ಬಗ್ಗೆ ದೆತ್ತೊಂದು ನಾನು ಪೇರ್ದ ಪೊಡಿ ಬೊಕ್ಕ ಸಕ್ಕರೆದ ಪೊಡಿ ಬೊಕ್ಕ ನೆಯ್ ಈ ತಿತ್ತಂಡ ನಮಕ್ ಭಾರಿ ಬೇಗ ಇಲ್ಲಡ್ ಎನ್ನಿನಪಗ ಒಂಜಿ ಧಾರವಾಡ ಪೇಡ ಮಲ್ತದ ತಿನ್ನೋಲಿ ಸುಮಾರು ದಿನ ದೀದಲ ತಿನ್ನೋಲಿ ಒಂದು ಪಕ್ಕ ಹಾಳಾಪುಜಿ ಸಾಧಾರಣ 1 ತಿಂಗಳು ಮುಟ್ಟಲ ದಿವೋಲಿ ದಾಲ ಹಾಳಾಪುಜಿ ತುಲೆ ಇಂಚನೆ ನೆಯ್ ಮಿಡ್ಲಡ್ ಪಾಡ್ದು ಮಿಕ್ಸ್ ಇಂಚನೆ ಕಲತುಂದೆ ಇಪ್ಪೊಡು ಮಕ್ತೊಂದೆ ಇಪ್ಪೊಡು ಮಕ್ತಜಿಂದ ಅಡಿ ಕಂಚುಂಡು ಐಕ್ ಬನ್ನಿ ತುಲೆ ಇತ್ತೆ ಒಂದು ಹಿಟ್ಟು ನಮ್ಮ ಒಂಥರ ಗಟ್ಟಿ ಆವೊಂದು ಬತ್ತುಂಡು ಒರಿದಿನಲ ನೆಯ್ ಪಾಡ್ದು ಇಂಚನೆ ಆನ ಮಕ್ಪೆ ತುಲೆ ಏತ ಶೋಕು ಬಣ್ಣಲೆ ಬುಡ್ದು ಬರೋಂದುಂಡು ಹಿಟ್ಟು ಇಂಚ ಬರೋಡು ನಮಕ್ ತುಲೆ ಬಣ್ಣಲೆ ಬುಡ್ದು ಭಾರಿ ಶೋಕು ಬತ್ತುಂಡು ತುಲೆ ಇತ್ತೆ ನಮ್ಮ ಯಾನೊಂದು ಚೂರು ತೋಚ್ಪೊಂದುಲ್ಲ ತುಲೆ ಇಂಚ ಉಂಡೆ ಮಲ್ಪರೆ ಬರೋಡು ಕೈಕ ಪುರ ಪತ್ತರೆ ಬಲ್ಲಿ ಅಪ್ಪಂಡ ನಮ್ಮ ಒಂದು ಹಿಟ್ಟು ರೆಡಿ ಆನಂದು ಲೆಕ್ಕ ಆತಜಿ ನನ್ನಲ ಚೂರು ಬೇಲೆ ಉಂಡು ನೆಟ್ಟು ತುಲೆ ಇತ್ತೆ ಒಂದು ಗ್ಯಾಸ್ ಬಂದ್ ಮಲ್ತೆ ಅನ್ನ ಇತ್ತೆ ನಮ್ಮೊಂದೊಂಜಿ ಪ್ಲೇಟ್ ಪಾಡ್ದು ಒಂದು ಪೂರ್ತಿ ಅದು ಚಪ್ಪೆ ಆವಡು ಚೂರ್ಲಾ ಬೆಚ್ಚೆಪ್ಪರೆ ಬಲ್ಲಿ ಫುಲ್ಲು ಚಪ್ಪೆ ಆನೆಟ ಒಂಜಿ ಪ್ಲೇಟ್ಗೆ ಪಾಡ್ದು ನಮ್ಮ ಸೈಡ್ಗೆ ದೀಕ ಇತ್ತೆ ಒಂದು ಸೈಡ್ ದೆತ್ತಿಪ್ಪೆ ಇತ್ತೆ ತುಲೆ ಒಂತೆ ಪುರ್ತಾಯಿ ಬೊಕ್ಕ ಚೌಲಿ ಪೂರ್ತಿ ಚೌಲಿ ಆಯಿ ಬೊಕ್ಕ ಏಲಕ್ಕಿದ ಪೊಡಿ ಚೂರು ಬೊಕ್ಕ ಸಕ್ಕರೆದ ಪೊಡಿ ಮಲ್ತಿತ್ತೆ ಅವೆಲ್ಲ ಪಾಡ್ವೆ ಐಕ್ ಪಾಡ್ದು ನಮ್ಮ ಮಿಕ್ಸ್ ಮಲ್ಪೊಡು ಒಂಜಿ 200 ಗ್ರಾಮ್ ಸಕ್ಕರೆದ ಪೊಡಿ 250 ಗ್ರಾಮ್ ಮಿಲ್ಕ್ ಪೌಡರ್ ಪೇರ್ದ ಪೊಡಿಕ್ ಒಂದು ನಮ್ಮ ಫುಲ್ಲು ಚಪ್ಪೆ ಆಯಿ ಬೊಕ್ಕ ಸಕ್ಕರೆದ ಪೊಡಿ ಪಾಡೋಡು ಇಜಿಂಡ ನೀರು ಹಾಪುಂಡು ಸಕ್ಕರೆ ಬೆಚ್ಚೆಪ್ಪನ ಪಾಡ್ಯರೆ ಪೋರೆ ಬಲ್ಲಿ ಇತ್ತೆ ತುಲೆ ಯಾನೊಂದು ಆಂಡ ಮಿಕ್ಸ್ ಮಲ್ತೆ ಸಕ್ಕರೆದ ಪೊಡಿ ಬೊಕ ತುಲೆ ಪೇಡದ ಇಂಚ ಶೇಪ್ ಕೊರ್ದು ಅವೇನು ಸಕ್ಕರೆದ ಪೊಡಿಟು ಒಂಜಿ ರೌಂಡ್ ಪೊರೆಲ್ಪಂಡ ಆಂಡ್ ನಮ್ಮ ಧಾರವಾಡ ಪೇಡ ರೆಡಿ ಆಂಡ್ ನೆನಪುದಿಲ್ಲ ಫ್ರೆಂಡ್ಸ್ ಒಂದು ಬೆಚ್ಚ ಇಪ್ಪನ ಮಾತ್ರ ನಿಕ್ಲು ಸಕ್ಕರೆದ ಪೊಡಿ ಪಾಡ್ಯರೆ ಪೋರ್ಚಿ ನೀರು ಹಾಪುಂಡು ಬೊಕ ನಿಕ್ಲೆಗ್ ಪೇಡ ಕಟ್ಟ್ಯರೆ ಬರ್ಪುಜಿ ಐಕ್ ಕುಡರ ಪನೊಂದುಲ್ಲೆ ಪೂರ್ತಿ ಚಪ್ಪೆ ಆಯ್ ಬೊಕ್ಕ ಹಿಟ್ಟು ನಮ್ಮ ಸಕ್ಕರೆದ ಪೊಡಿ ಪಾಡ್ದು
ಇಂಚ ನಿಕ್ಲೆ ಓ ಶೇಪೋಡ ಅವು ಶೇಪೋಡ ಧಾರವಾಡ ಪೇಡ ರೆಡಿ ಮಲ್ತೊನೊಲಿ ಇಂಚನೆ ತುಲೆ ಯಾನ್ ಪೂರ ಪೇಡಲ್ಲ ಮಲ್ತಕೊಣಪ್ಪೆ ತುಲೆ ಈತ್ ಪೇಡ ಆಂಡ್ ನಮ್ಮ ರೆಡಿ ಆಂಡ್ ತುಯರತ್ತ ಫ್ರೆಂಡ್ಸ್ ಇತ್ತ ತುಲೆ ಅವೇನು ಕಟ್ ಮಲ್ತದ ಒಂಜಿ ತೋಜ್ಪವೊಂದುಲ್ಲೆ ತುಲೆ ಏತ್ ಶೋಕು ಸಾಫ್ಟ್ ಆದ ಭಾರಿ ಶೋಕು ಬೈದುಂಡು ನಿಕ್ಲಿಗೆ ಇಷ್ಟ ಆಂಡ್ ಎನ್ನುವೆ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ದು ಕಮೆಂಟ್ ಮಲ್ಪುಲೆ ಎಂಚಾತಂಡು ಪಂಡದು ರಕ್ಷಾ ಬಂಧನಗ ಸ್ಪೆಷಲ್ ಆದ ಯಾನ್ ಮೂಲ ಧಾರವಾಡ ಪೇಡ ಮಲ್ತದ ನಿಕ್ಲೆಗ್ ಸುಲಾಭದ ಎಂಚ ಮಲ್ಪುನಂದು ತೋಜ್ಪವೆ ಕುಡರ ನಿಕ್ಲೆ ಪೂರಕ್ಲಿಗ್ಲ ರಕ್ಷಾ ಬಂಧನದ ಎಡ್ಡೆಪ್ಪುಲು ಅಪ್ಪಂಡ ನಿಕ್ಲೆ ಪೂರಕ್ಲಿಗ್ಲ ಈ ವಿಡಿಯೋ ತುಯಿನೇಕ್ ಮಸ್ತ್ ಧನ್ಯವಾದ.